പോകുന്നില്ല മുളു തോന്നുന്നുണ്ടാ മൂളത്തിലെ ഗോപാലത്തി തോന്നുന്നുണ്ട് ಹಲೋ ಫ್ರೆಂಡ್ಸ್, ಮಾರುಗಳ ನಮಸ್ಕಾರ. ತುಳು ಏನೈತೆ ಮುರುಡೇಶ್ವರದ ದೇವಸ್ಥಾನದ ಎದುರುಡುಲ್ಲ ತುಳುಂದುಪ್ಪರ ತುಳೆ ಜನನೇ ಜನ. ತುಳೆ ಕಂಡಾಪಟ್ಟೆ ಜನ ಅಲ್ಲೇ ರೀ. ಇತ್ತಿದ್ದುಲ್ಲ ಎಂಕಳ ಶಿವನ ಸ್ಟ್ಯಾಚ್ಯೂಗೆ പോകുന്നിಲ್ಲ. ಕಂಡಾಪಟ್ಟೆ ತುಂಬು ದೇವಸ್ಥಾನದ ಈಗ ಪೋಯರ್ ಆಪ್ಜಿ ಪಂಡ ನಡಪಿಯರ್ನೇ ಬಾರಿ ಭಂಗ ಆಗ್ಬಿಡು ಅಂತ ಗಾಡಿ ಫುಲ್ ಬ್ಲಾಕ್ ಆದಲೆ ಗಾಡಿ ಕೂಡ ಪೆಟ್ಟಾದಲೆ ಆಗಲಿ ತುಲೆ ಈ ರೀತಿ ಜನ ಕಂಡಾಪಟ್ಟೆ ಉಂಟು. ತುಲೆ ಗಾಡಿಗೆ ತಾಗದು ಪೂರ ಪ್ರಾಬ್ಲಮ್ ಆಗ್ತದೆ, ಜಾಗ್ರತೆ ಅಂತ ನೋಡಿ. ಬುಕ್ಕ ನಿಕ್ಲ ಮೊಬೈಲ್ ಪರ್ಸ್ ಪೂರ ಜಾಗ್ರತೆ ಮಂತೊಳ್ಳೆ ಜನಕ್ಕಳು ತುಲೆ ಸಮುದ್ರದ ಹೊರಡೆ ಫುಲ್ಲು ಎಂಜಾಯ್ ಮಂತೊಳ್ಳೆ ರೀ ತುಲೆ ಫ್ರೆಂಡ್ಸ್. ಬೀಚ್ಲುಂಟದ ತುಳೈತೆ ಬರ್ತಂದೊಳ್ಳೆ ಮಾತಿರಲ್ಲ. ಆ ಒಂಜಿ ಕುತೂಹಲದ ಒಂಜಿ ಸ್ಟ್ಯಾಚ್ಯೂನ ತೀಯರಬಾರ್ದು ತುಳೆ ಮಾತಿರಲ್ಲ. ಯಾಲ್ನ ಪೋಂದಿಲ್ಲ ಮಿತ್ತೆಗೆ ತುಳೆ ತುಳೆ ಸ್ಟೆಪ್ ಬರ್ತಂದು ಪೋಂದಿಲ್ಲ ಅಂಕಲ ಮಿತ್ತೆಗೆ ಮಿತ್ತ ಬಿಡಕ್ಕೆ
ಒಂಜಿ ಸುಂದರವಾದ ಒಂಜಿ ಸ್ಟ್ಯಾಚ್ಯೂ ನಿಗಳಿಗೆ ತೀರ ದಿಕ್ಕೊಂದುಂಡು ತುಲೆ ಕೆಲವೇ ಕ್ಷಣಟ್ಟು ತುಲೆ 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 ಫೋಟೋ ಪೂರ ತೆತ್ತೊಂದಿಲ್ಲ ತುಲೆ ಈಶ್ವರ ಪಾರ್ವತಿ ಪೂರ ಬರೋದುಂಡು ತುಲೆ ಟೀಮ್ ಮೆಂಬರ್ಸ್ ಪೂರ ಜನ ಉಂಟಾರೆ ತುಲೆ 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 ಈ ಮಿತ್ತಪುರ ಟೆಂಕ್ಲ ಉಂಟು ತೂವೊಂದುಲ್ಲ ತುಲೆ ಇಂಚಿನ ಒಂಜಿ ವ್ಯೂ ತೂರ ತೆಗೊಂಡು ಭಾರಿ ಮಸ್ತ್ ತೋಜುಂದುಂಡು ತುಲೆ ಆರಿ ಆ ಸೈಡ್ ಮುಖದಲ್ಲೇ ದೊಂಬು ಪಂಡ ಭಯಂಕರ ದೊಂಬು ತುಲೆ ಈ ರೀತಿ ತೀರ ದಿಕ್ಕೊಂದು ಈಗಲೇ ಇತ್ತ ಇಂಕ್ಲ ಏನ ಮಿತ್ತ ಭಾಗ ಬರ್ತೊಂದಿಲ್ಲ ತುಲೆ ನಲ್ಲೊಂಜಿ ಸ್ಟೆಪ್ ಉಂಟು ಮಿತ್ತೆ ಬರ್ತೀರಾ ಸೊ ಬರ್ತೊಂದಿಲ್ಲ ಎಂಕ್ಲ ಎಂಕ್ಲ ಟೀಮ್ ಮೆಂಬರ್ನಾಗ್ಲ ಪೂರ ಮಿತ್ತೆ ತುಂಬ ಹೋಗ್ಬಿಟ್ಟಾರೆ ಸರಿ ಮೂಳು ಇತ್ತೆ ಪನೀತ್ ಕೋಲ್ಡ್ ಆವೊಂದುಂಡು ಪನಿ ತಂಪು ಬರಬಾರ್ದು ವ್ಯವಸ್ಥೆ ಬಂತಿದ್ದಾರೆ ಪಾಪ ಇತ್ತದಲ್ಲೇ ಸ್ಟ್ಯಾಚ್ಯೂದ ಎದುರುಗಡೆ ಏನು ಅಂತದಲ್ಲ ತುಲೆ ಇತ್ತೈನ ಮಿತ್ತ ಭಾಗ ಪೋಂದಿಲ್ಲ ಮುಳು ತೋಜುಂಡು ಆತ ತುಲೆ ಅವರು ಮೂಳು ತುಲೆ ಶಿವಪಾರ್ವತಿ ಇಂದೆಲ್ಲ ತೋಜುಂಡು ಮುಖದಲೆ ಈ ನೆಲ ಉಂಟು ಕಂಡ ಬಟ್ಟೆ ಬೆಚ್ಚ ಉಂಡು ತುಲೆ ಈ ರೀತಿದ ಉಳ ಉಂಟು ಮಿತ್ತು ಕೂಡಿತೆ ನನ್ನ ಸ್ಟ್ಯಾಚ್ಯೂದು ತುಲೆ ಫ್ರೆಂಡ್ಸ್ ಇಂದು ಮಿತ್ತ ಭಾಗ ದೆತ್ತ ಉಳ ಇಡ್ತುಲೆ ಈ ರೀತಿ ಒಂಜಿ ದೇವಸ್ಥಾನ ಉಂಡು ಮುಖ ಮೂಳು ತುಲೆ ಜನಕ್ಕಳು ಪೂರ ಅವಳು ಮೂಲ ಉಳ್ಳೇರು ತುಲೆ ಈ ರೀತಿ ಉಳ್ಳೇರು ಅವಳು ಫೋಟೋ ಪೂರ ಅದೇ ತಂದುಳ್ಳೇರು ಆ ಸೈಡ್ ತುಲೆ ತುಲೆ ದೆತ್ತುಲ ಈಗ ಎಂಟ್ರೆನ್ಸ್ ಲೈನ್ ಒಂಜಿ ಗುಹೆ ಒಂದೊಂಜಿ ಗೊತ್ತಲ್ಲ ತುಳೆ ಈ ರೀತಿಯ ಒಂಜಿ ಸ್ಟ್ಯಾಚ್ಯೂ ಮಂತಿರು ತುಳೆ ಶಿವನ ಆಕೃತಿ ತುಳೆಗೆ ಈ ರೀತಿ ತೋಜನುಂಡು ಬಚ್ಚಿನದೆ ಒಂದು ತಿಂಗಳು ಕುಳುವಲ್ಲಿದೆ ಆ ನನಗ ಹಾಂ ತುಳೆ ಒಂದು ಈ ರೀತಿಯ ಕ್ರಿಯೇಟ್ ಮಂತಿರದೆ ತುಳೆ ಒಂದು ಈ ರೀತಿ ಉಂಟು ತುಳೆ ಮುಳೊಂಜಿ ಕಲ್ಲ ಈ ರೀತಿದು ಮಂತಿರಾಗ ತೋಕುಳೆ ತುಳೆ ಪ್ರತಿ ಒಂಜಿ ರೀತಿಯೆಲ್ಲ ಈ ರೀತಿ ತೋಜನುಂಡು ತುಲಂದನ ಫುಲ್ಲು ರೌಂಡು ಹಾಕೋದ್ರಿಂದ ಒಂದು ಕುಜ್ಜಲ್ ತುಲೆ ಈ ರೀತಿ ಉಂಟು ಮೂಳ್ತಿಯನ್ನ ತುಳೆ ಫುಲ್ಲು ಬೀಚ್ ತೋಜುಂದುಂಡು ತುಗಿರತ್ತೆ ಫ್ರೆಂಡ್ಸ್ ಇತ್ತೆ ತುಲೆ ಈ ಸೈಡ್ಗೆ ಪೋಂದುಲ ತಿರ್ತು ಬರ ತುಲೆ ಮುಳ್ಳಂಚನೆ ಮಸ್ತ್ ಜನಕ್ಕಳು ಪುರ ಒಳ್ಳೆಯರು ಸೊ ದುಂಬುದವರ ಒಂಥರ ಕಣ್ಣು ಪುರ ಕೆಂಪು ಒಂದುಂಡು ತುಳೆ ಈ ಭಾಗ ತುಳೆ ಓ ರೀತಿ ತೋಜೊಂದು ಪಂಡದು ಮಸ್ತ್ ತುಗಿರದ ಫ್ರೆಂಡ್ಸ್ ಇತ್ತೆ ಪೂರಲ ತೊಯ್ಪವೆ ಒಂಜಿ ರೌಂಡ್ ದಿನ ಸುತ್ತಲ ಏನು ತೊಯ್ಪೈತೆ ನಿಗ್ಲಿಗೆ ಪಂಡ ಮಸ್ತ್ ದುಂಬು ಉತ್ತನದವರ ವಿಡಿಯೋ ಬರ ಮನ್ಪೇರು ಭಾರಿ ತೊಂದರೆ ಒಂದುಂಡು ಸೊ ಒಂಜಿ ರೌಂಡ್ ತೂಕೊಂಡ ಉಂಟದೇನು ಈ ಸೈಡ್ ಬತ್ತೇನೆ ಮೊಳೆ ಪಂಡ ದೆಕ್ಕವರ ಬಯ್ಯದ ಟೈಮ್ಡು ಬರೋಡು ಭಾರಿ ಖುಷಿ ಆಗ್ಬಿಡು
ಜನಕ್ಕಳು ಕಂಡಾವಟ್ಟೆ ಒಳ್ಳೆಯರು. ಸೊ ಒಂದಿನ ತೀರ ಬರ್ಮಾಗ್ಲು ದೊಂಬನ್ನು ಪೂರ ಲೆಕ್ಕಿಸ ಒಂದೇ ಬರೋದಿಲ್ಲ ಕೊಂಡ ಫುಲ್ಲು ವೀಡಿಯೋ ಮಾಡ್ಬಿಟ್ಟಾಗಲಿ ಬರೋ ಭಾರಿ ಖುಷಿ ಆಗುಂಡು ತುಳೆ ಈ ಬಿಟ್ಟು ಈ ರೀತಿ ತೋಜುಂಡು ಮಲ್ಲೆಡೆ ಹೋಯ್ ನಾನೇ हाँ मेरा चैनल है दरबार धनी बोल के. हाँ ठीक है. ठीक है. हाय हाय बोल दो. हाय. ओके सब्सक्राइब करो. सब्सक्राइब करो गाइस. ठीक है. थोड़ा इते रंग जोक लुतियर दिक्कोंदुल्लारे अगला इंटरेस्टेड चैनल द पुदर केरोदुल्लारे गाइस सब्सक्राइब कर देना और लाइक शेयर कमेंट ಅನ್ನೋದಿಲ್ಲಾಗಲಿ ಥೋಡೆ ಈ ಜೋಕ್ಲಡೆ ಹುಷಾರಿಡಾರೆ. ಸೊ ಈ ರೀತಿ ಹಿಡಿಬರ ಜನಕ್ಕೆ ತಿಕ್ಕೊಂದಿದ್ದಾರೆ ಚಾನಲ್. ಓಕೆ ಥ್ಯಾಂಕ್ ಯು. ಇದು ತುಲೆ ತುಳಾಗಿ ಗುಹೆ ತುಳಾಗಿ പോകുന്നില്ലേನೆ ಕೊರಡಾಪಲು बाद में देता हूँ तुले 140 तुले मूడు ಪ್ರತಿ ಒಂಜಿ ನಿಕಲ ಆಕೃತಿ ತೀವ್ರತೆ ಕೊಂಡ್ರೆ ಎತ್ತಲ ಈ ರೀತಿ ಹೇಳಿ ತುಳೆ ಎತ್ತಲ ಇಡ್ತಾರೆ ತುಳೆ ದುಮ್ದ ಕಾಲುಡು ಹೆಂಚಿನ ಪುರ ಋಷಿ ಮುನಿಗಳು ಇವರು ಹೋಗ್ತಾರೆ ಆಗ್ಲೂ ಪುರ ಈ ರೀತಿ ಪುರ ತಪಸ್ಸು ಮಂತೊಂದು ಇರ್ತಾರೆ ಸೈನ್ ಪುರ ಹಿಂಗೆ ತೋಯ್ಪವನ ಅಂಚಿನ ಒಂಜಿ ಸ್ಟ್ಯಾಚ್ಯೂಗಳು ತುಳೆ ಮಸ್ತ್ ಜನಕ್ಕಳು ಉಳ್ಳೇರು ವೀಡಿಯೋ ಉಳ್ಳೇರು ಎಂದೂ ಒಂಜಿ ತೀರ ಮಸ್ತ್ ಅದು ತುಲೆಂದು ಈ ಒಂಜಿ ಸ್ಟ್ಯಾಚ್ಯೂ ಕೂತಾರೆ ಒಳಗೆ ಪ್ರವೇಶ ಎಲ್ಲ ಆಗ್ತಿದ್ದಾರೆ ಅಲ್ಲೊಂದು ರಾವಣ ಕೈಯದು ಕೂಡ ಈ ರೀತಿ ಮುಲ್ಲ ಈ ರೀತಿ ಶಿವಪಾರ್ವತಿನ ಸ್ಟ್ಯಾಚ್ಯೂ ಉಂಟು. ಪ್ರತಿ ಒಂಜಿಲ ನಿಗಲೆ ತೀರದಿ ಕೂಡ ಬಿಡು ಮಸ್ತ್ ಅದ್ರಲ್ಲೇ ಈ ರೀತಿ ತುಳೆ ಉಲ್ಪಳ ಉಲ್ಪಳ ತುಳೆ ಪ್ರತಿ ಒಂಜೀರ ಮಿಸ್ಟರ್ ರಾಮೇಲ್ ಉಳ್ಳೇರು ಹರೀಶ್ ಉಳ್ಳೇರು ಅಜ್ಜರ್ ಉಳ್ಳೇ ತುಳೆ ಈ ರೀತಿ ಫೋಟೋ ಎತ್ತುಳ್ಳೇರು ತೀರತೆ ಫ್ರೆಂಡ್ಸ್ ಪ್ರತಿ ಒಂಜಿಲ ನಿಗ್ಲೆಗೆ ಮುಲ್ಪ ಈ ರೀತಿ ತೀರತೆ ಕೂಡ ಮುಲ್ಪ ಅಂದುಲ ತೀರತೆ ಕೂಡ ನೀಟಾಗಿ ಅವು ಏನು ಕರೆಂದು ಗೊತ್ತಿ ಗಣಪತಿ ದೇವರ ಮುಂಚ ಆರಾಧನೆ ಮಾಡಿದೆ ಈ ರೀತಿ ಎಲ್ಲ ತೋರಿಸಿತ್ತು. ತುಲೆ ಫೈನಲ್ ಆದ ಈ ಕುವೆತ ಎಂಡ್ ಆನ್ ಬರ್ತದೆ ನನ್ನ ಎಷ್ಟು ಎಕ್ಸಿಟ್ ಮಾಡ್ತದಲ್ಲ ತುಲೆ ലെന്തൊക്കെ ഈടൊക്കെ 2 പോയിന്റ് അപ്പോൾ അത് ಈ ರೀತಿ ಎಕ್ಸ್ಪ್ಲೈನ್ ಮಾಡ್ತಿದ್ದಾರೆ ಪುರ ಗೋಕರ್ಣ ಉಂಟು, ಸಜ್ಜೇಶ್ವರ ಉಂಟು, ಧಾರೇಶ್ವರ ಉಂಟು, ಬುಕ್ಕ ಗುಣಂತೇಶ್ವರ ಉಂಟು, ಮುರುಡೇಶ್ವರ ಉಂಟು. ಈ ರೀತಿಯ ಪೂರ ಒಂಜಿ ರಿಲೇಟೆಡ್ ಆಯ್ನ ಒಂಜಿ ದೇವಸ್ಥಾನಗಳು ಸಂಬಂಧಪಟ್ಟಂತೆ ಈ ರೀತಿ ಪ್ರಿಯ ಫ್ರೆಂಡ್ಸ್ ಈ ರೀತಿ ಪೂರ ಗುಹೆತ ಬಗ್ಗೆ ನಿಮಗೆ ಎಕ್ಸ್ಪ್ಲೈನ್ ಬಂತೆ ತುಯರತ ಈ ವಿಡಿಯೋ ಎಂಕ್ಲತ ಮುರುಡೇಶ್ವರಗೆ ಫುಲ್ಲು ನಿಮಗೆ ಕವರ್ ಬಂತೆ ಆ ಶಿವ ದೇವಸ್ಥಾನದ ಇದ ಗುಹೆತ್ತೊಳ ಇದ. ಸೊ ಈ ವಿಡಿಯೋ ಇಷ್ಟ ಎಂಕ್ಲೆ ವಿಡಿಯೋ ಕೊಂಚ ಲೈಕ್ ಕೊರಲಿ ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಹೊಸ ಕಂಡ ಜೊತೆ ಎಂಕ್ಲೆ ಬತ್ತೊಂದು ಬಾಯ್ ಬಾಯ್.